ಏನು ಕೋಡಿಂಬಾಡಿಗೆ ಎಂಚ ಪೋಯಿನ ಪಂಡ ಏನು ಕೋಡಿಂಬಾಡಿ ಪೋನಾಗ ಎಂಕ 22 ವರ್ಷ ಮಹಿಷ ಮಾಡ್ತೀನಿ ದೇವಸ್ಥಾನಕ್ಕೆ ಪೋನಾಗ 24 ವರ್ಷದ ಅಂದಾಜಿತ್ತೆ ಅವಾಗ ಏನು ದೇವಸ್ಥಾನಕ್ಕೆ ಪೋಂದಿದ್ದಾನೆ ಇಂಕ ದೇವರನ್ನ ಬಂಡ ಅಲ್ಪಡ್ದಾಡಿಗೆ ಭಾರಿ ಕಮ್ಮಿ ದೇವಸ್ಥಾನ ಓಪಣೆ ಬಂಡ ಎಂಕಲ ಏನು ಮೈಸೂರು ಉದ್ಯಮ ಮಲ್ತೊಂದಿತ್ತೆ ಎಂಕಲ ಬರೋ ಒಟ್ಟುಗಿತ್ತೇನೆ ಸಂತೋಷನ್ನೇ ಎಂಕಲ ಪುಟ ಅಂಚ ಊರಿಗೆ ಬತ್ತಾನಾಗ ಊರುಡು ಅಮ್ಮ ಬಂಡೇರು ದೈವದ ಪುರಂದು ಅವಡು ಓಡ ಪ್ರಶ್ನೆ ಓಡು ಬಂಡೇರು ಅಂಚೆ ಎಂಕಲ ಕಾರಡು ಪ್ರಶ್ನೆಗೆ ಎಂಟ್ರೆ ಪೋಯ್ ಏನ ಪ್ರಶ್ನೆ ನಂಬುನೇ ಇಜ್ಜಿ ನಂಬೊಂದೇ ಇಜ್ಜಾನೆ ಪ್ರಶ್ನೆಗೆ ಎಂಟ್ರೆ ಪೋಯವು ಪ್ರಶ್ನೆಗೆ ಎಂಟ್ರೆ ಪೋನಾಗ ಎಂಕಲ್ಲ ಕಾರ್ ಮಧ್ಯಾಡು ನೆಲ್ಲಿ ಆಡಿದಲ್ಪ ಕಾರ್ಗೆ ಇಲ್ಲ ಬಸ್ಗೆಲ್ಲ ಆಕ್ಸಿಡೆಂಟ್ ಆದು ಎಂಕಲ ಒಂಜಿ ರಡ್ಡು ಬಸ್ಸುತ್ತ ಮಧ್ಯ ತಿಕ್ಕದು ಬಿಡ್ದು ಒಂತೆ ಬಂಗೋಡು ಪರಿಸ್ಥಿತಿ ಪ್ರಶ್ನೆ ತಾನೆ ನೆನಪು ಏನು ಅಮ್ಮನಗೆಂಡೆ ಈರು ದೈವಸ್ಥಾನವನ್ನು ಜೀರ್ಣೋದ್ಧಾರ ಮಲ್ಪಗ ಅನ್ನೋದು ಪೋತುನೆ ತುಳೆ ಇತ್ತೆ ತಿಕ್ಕಿದು ಬಿಡ್ಚನ ಬಸ್ಸುತ್ತ ಮಧ್ಯಾಡು ಇಂದು ಬೋಡಿತ್ತೇನೆ ಇದಕ್ಕೆ ಕೆಂಡೆ ಪೋಣಗನೆ ಪ್ರಶ್ನೆ ದಾಂಡ ಶುರು ಕೆಂಡೆ ಅಪ್ಪ ಒಂದು ಜೋರು ಪ್ರಶ್ನೆ ಮಾಡೋದಿತ್ತೆ ಎಂಕಲ ಬನ್ನಾಗ ಇಂಚು ಬಸ್ ತಾಗಂಡು ಅವಾಗ ಐತೆ ಪ್ರಶ್ನೆ ಮಲ್ಪಣದ ಎಂಕಲ ಇಲ್ಲೆಲ್ಲ ಇದ್ದೆತ್ತದು ನಮ್ಮ ಐತಾರ ಮಧ್ಯಾಹ್ನ ಉಂಡುದು ಜೆತ್ತುದು ಈ ಥರ ಬೆಚ್ಚಿತ್ತನ ಅಜ್ಜ ಒಂದು ಪ್ರಶ್ನೆ ಇಟ್ಟು ಇಂಚ ಅಂಡತ್ತ ಅದಕ್ಕೆ ಪ್ರಶ್ನೆಗೆ என்ன பண்ணேரு ಅದು ಶುರು ಒಂಜಿ ಉಲ್ಲೇಖ ಬಂತೇರು ಪ್ರಶ್ನೆದಾರು ನಿಖಿಲ್ನ ಊರುಡು ಹೋಗುವಲ್ಲ ಒಂಜಿ ದೇವಿ ಕ್ಷೇತ್ರ ಉಂಡೋ ಅದಕ್ಕೆ ಅಂಡೇರು ಅಪ್ಪಗ ಎಂಕ್ ಒಂಜಿ ಪನೀತ್ ಮಂಡೆಗೆ ಪೋಂಡು ಒಂದು ದೇವಿ ಕ್ಷೇತ್ರದ ಎಂಕ್ ಒಂಜಿ 10 ದಿನಕ್ಕೂ ಒಂಜಿ ಕಾರ್ಡ್ ಬತ್ತಿತ್ತೇನೆ ಎಂಕಲ್ನ ಊರ್ದ ಮಹಿಷ ಮಾಡ್ತೀನಿ ದೇವರನ್ನ ನಿಖಿಲಿ ನಮ್ಮ ಊರ್ದ ದೇವಸ್ಥಾನ ಭಾರಿ ಜೀರ್ಣೋದ್ಧಾರ ಆವಡು ಭಾರಿ ಬಂಗೋಡು ಪರಿಸ್ಥಿತಿ ಉಂಡು ಸರಿ ಆಯ್ನ ವ್ಯವಸ್ಥೆ ಇಜ್ಜಿ ಅಂಚೆ ಜೀರ್ಣೋದ್ಧಾರ ಊರ್ದಾಕಲು ಮಾಡ್ಪಡೋ ಮೀಟಿಂಗಿದ ನೋಟಿಸ್ ಬತ್ತಿತ್ತೇನೆ ಅವಳು ಒಂದುಲ ರಡ್ಡುಲ ಪನೀತ್ ಕನೆಕ್ಟ್ ಆಂಡ್ ಏಕೆ ಅಂದು ಅವು ಜೀರ್ಣ ಒಂಜಿ ದೇವಸ್ಥಾನ ಉಂಡು ಅಮ್ಮ ಪೂರ ಉತ್ತರ ಕೊರಿಯರು ಭಾರಿ ದುಂಬುಡ್ದುಂಡು ಅಕಲು ಮಲ್ತೇರು ಇತ್ತೆ ಆತಿಜಿ ಗಾಡೆ ಪೋಣಿನ ಅಕಲು ರಡ್ಡು ಜನ ಸೈತ್ಯರು ಈ ತೇರ್ಲ ದುಂಬು ಬಂತು ಇಜ್ಜೇರು ಪೂರ ಪಂಡೇರು ಎಲ್ಲ ಏನಕ್ಕೆ ಬೇಕೋದಿತ್ತೆ ಬುಕ್ಕ ಅಪ್ಪಗ ಈ ಪ್ರಶ್ನೆದಾರ ಪಂಡೇರು ನಿಖಿಲ್ ಫಸ್ಟ್ ನಿಖಿಲ್ನ ಊಡ್ದ ದೇವಸ್ಥಾನ ಜೀರ್ಣೋದ್ಧಾರ ಮಲ್ಪಡು ಐದು ಬುಕ್ಕ ನಿಖಿಲ್ನ ದೈವಸ್ಥಾನ ಬಾಕಿದ ಪೂರ ಮಲ್ಪಡ ದುಂಪು ಓಡು ಬಂಡೇರು ಏನು ಬಂಡೆ ಎಂಕ್ಲಿಡ್ದು ಜೀರ್ಣೋದ್ಧಾರ ಮಲ್ಪೇರ ಎಣ್ಣೆ ಸಾಧ್ಯ ಇಜ್ಜಿ ಎಂಕಲ್ನ ಊಡ್ದೇನಿತ್ತೆ ಎನ್ನ ಇಲ್ಲದ ದೈವದೇನದಾದ ಮಲ್ಪಡು ಪಲ್ಲೇದು ಅಂಚೆ ಪ್ರಶ್ನೆ ಬರೋದಿದ್ದು ಬುಕ್ಕ 25 ಕಿಲೋ ಅರಿಲ ಬುಕ್ಕೊಂಜ ಐನು ತಾರ ಇಲ್ಲ ಕೊರ್ಪುಣೆ ಎಂದು ಪೂರ ನಿರ್ಧಾರ ಮಲ್ತದು ಇಲ್ಲ ಬತ್ತವು ಬತ್ತದ ನನಗೆ ಕೂಡ ಮನತನಿ ಕುಡೊಂಜಿ ಆದಿತ್ಯವಾರನ ಹಿಂಗೆ ಕಲ್ಪಡ್ದು ಫೋನ್ ಬತ್ತನು ಇನಿ ಎಂಕಲ ಜೀರ್ಣೋದ್ಧಾರದ ಮೀಟಿಂಗ್ ಉಂಡು ಇರು ಬರುಡು ಒಂದು ಎಂಕಲ ಪನಿ ಪುಡ್ಸೋತಾನು ತುಕ್ಕರ ಪೂಯಿ ದಾದಪುರ ಮಲ್ಪೇರು ಮುಕ್ಳು ಇಂಚಿನ ಸಂಗತಿ ನೀ ಎಲ್ಲ ಹೋದಾನಾಗ ಅಲ್ಲಿ ಪೂರ ಚರ್ಚೆ ಹೊಂದಿತ್ತೇನೆ ಸುಮಾರು ಜನ ಪೂರ ಚರ್ಚೆ ಎಂಕ ದೇವಸ್ಥಾನದ ಪ್ರಶ್ನೆ ಬಂಡ ಇಂಚಿನಂದ ಗೊತ್ತಿಜ್ಜಾನೆ ಐನ ವಿಚಾರ ಐನ ಎಂಚ ಬ್ರಹ್ಮಕಲಶ ಮಲ್ಪಡಿಂದ ಹಿಂಗೆ ಗೊತ್ತಿಜ್ಜಿ ಪೂರ ಅಲ್ಪ ಇತ್ತೇರು ಒರಿ ಜೀರ್ಣೋದ್ಧಾರದ ಅಧ್ಯಕ್ಷರಿತ್ತೇರು 6 ದಾನ ಮಲ್ದೇರು ಬಂಡ ಒಂತೆ ಪೊಡ್ತಾನಾಗ ಪೂರ ಸೇರ್ದಾನ ಬಂಡೇರು ಎಂಕ್ ನಿಖಿಲ್ ಬತ್ತಲೆ ಕೊನೆ ಬೊಂಡ ಕೊಡ್ಜಾರು ನಿಖಿಲ್ ಎಂಕ್ ಬೊಂಡ ಕೊರಡಿತ್ತನಿ ಬೊಂಡ ಕೊಡ್ಜಾರು ಒಂಜಿ ವಿಚಾರ ತಿಳ್ತೇರು ಏಕೆ ಏನು ಬಂಡೆ ಆತ ಈರು ಎಂಕ್ಲಿ ಬೊಂಡ ಕೊರಡು ಈರು ಜೀರ್ಣೋದ್ಧಾರ ಅಧ್ಯಕ್ಷರು ಈರೆಂಜ ಬೊಂಡಕೆಣ್ಣೆ ಮೂರು ಮಾತೆರ್ಲ ಬೊಂಡಕೆಣ್ಣೆ ಇಜ್ಜತ್ತ ಏನು ಆತೇ ಪಂಡ್ರನೆ 6 ಅಂದ ಒಂಜಿ ಸುತ್ತರು ಬತ್ತೇರು ಏನು ನಾನು ಎಲ್ಲದಕ್ಕೂ ಜೀರ್ಣೋದ್ಧಾರದ ಅಧ್ಯಕ್ಷ ಇಜ್ಜಿ ಏನು ಬಿಡ್ದು ಬೋಪೆ ದುಮ್ಮೆ ಅಲ್ಪ ಸೈಪೇರನ್ನು ಸುದ್ದಿ ಇರ್ತೇನೆ ಮುಖ ನನಗೆ ಏರ್ಲ ಅಧ್ಯಕ್ಷನೇ ಇಜ್ಜಿ ಅಯ್ಯೋ ಒಂದು ಮಲ್ಲ ತರವೆಚ್ಚ ಅಂಡ ತಗೊಂಡೆ ಊರ್ದಾಗಲು ಪೂರ ಸೇರಿದೈತೆ ಆರೇನು ಪೋರ ಕಾರಣ ಇರತ್ತ ನನ್ನ ಈರೇ ಅಧ್ಯಕ್ಷ ಅವಡು ಒಂಡೇರು ಪೂರ ಚಪ್ಪಲೆಲ್ಲ ಬಿಟ್ಟಿರು ಏನು ಮುಖದ ಅಲ್ಬಿಡ ಅಂಚೆ ಅಧ್ಯಕ್ಷ ತೂಕು ಇಂಚಿನ ನಾಪುಣ ತೂಕೋದನ್ನು 2 ಜನ ಪ್ರಾಯದಾಕ್ಲೇನು ಪತ್ತೊಂಡೆ ಗಟ್ಟಿ ಇಂಚಿ ಬಂಡ ಅನುಭವ ಐತೆ ನಕ್ಲೇನು ಈ ಪ್ರಶ್ನೆ ಬಂಡ ಇಂಚಿನ ಅಂದು ಗೊತ್ತಂದ್ರೆ 2 ಜನ ಪತ್ತೊಂದು ಅವು ತೂಕೋದ ಬಂದು ಶುರು ಅಂತೆ ಅಂಚೆ ಏನು ಈ ಜೀರ್ಣೋದ್ಧಾರ ಧಾರ್ಮಿಕ ಚಿಂತನೆಗೆ ಏನು ಬರೆಯರ ಕಾರಣ ಆ ಮಹಿಷ ಮಾಡ್ದಿನ ನೆಲೆಟ್ಟಿ ಪ್ರಶ್ನೆ ಚಿಂತನೆಗಳ ಐಕಲ ಸಂಬಂಧ ಅವು ಒಂದು ಕಲ್ಪನೆ ಆತನ ಟೆಂಕ ಇನ್ನು ಧಾರ್ಮಿಕ ಚಿಂತನೆ ಹಿಂಗೆ ಗೊತ್ತಿಜ್ಜಾನು 5 ಬುಕ್ಕ ಬ್ರಹ್ಮಕಲಶ ಮಹಿಷ ಮಾಡ್ದಿನ ಅದಿಟ್ಟು ಹಂತವಾದ ಸುಮಾರು ದೇವಸ್ಥಾನದ ಬ್ರಹ್ಮಕಲಶ 5 ಬುಕ್ಕ ಒಂಜೇ ದೇವಸ್ಥಾನಗೂ ಮಲ್ತೊಂದು ಸುಮಾರು ಒಂದು 7 ದೇವಸ್ಥಾನದ ಬ್ರಹ್ಮಕಲಶ ಮತ್ತು ನಲಿಲುಗು ಮುಟ್ಟ ಎತ್ತಿದ್ದೇನೆ ಬಲೆ ಯಾವ ಲೇಟ್ ಆಗಿ ಹೋಯ್ ಈ ಫರ್ನಿಚರ್ ಹಿಂಗೆ ಮಸ್ತ್ ಇಷ್ಟ ನಿಲ್ಲಡಿ ಬತ್ತಂ ಪೋಯ್ ಬಾಬಾ ಅಲ್ಲ ಮಸ್ತ್ ಖುಷಿ ಆಗ್ಬಿಡು ಬಾಬಾ ಕುಲ್ಲರ್ನ ಬುಡ್ಸೋದಿಚ್ಚಿಗೆ ಅಂದ್ ಕೈತಲ್ ಇಲ್ಲ ಮಾತಾಡಲು ವೀಕಿದೆ ಫರ್ನಿಚರ್ ಉಂಡು ಈರಿಂಗ್ ದಾಲ್ ದೆತ್ಕೊರ್ಬಿನೆಜಿ ಪೋಲೆ ಇರು ಬೇಬಿ ಯಬಾ ವೀಕೆ
ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ.